2014 ವಿಷವಿಡು ದಾದನಾದಾನ್ನ ಮುಲ್ಪ ಒಂಜಿ ಶಕ್ತಿ ತಿರ್ಗೊಂದುಂಡು ಪನ್ಪುಂಚೆತ್ತನ ವಿಚಾರ ಏಪಲ ದೈವೋಲು ಮಾತ ಪನೊಂದಿತ್ತ. ಒಂಜಿ ದಿನ ಯಜಮಾಡಿದ ನಾಟಕಾದ ಬನ್ನಗ ಎನ್ನ ನಾಗಬನ ತಲ್ಪ ಬೈಕ್ ಉಂತುಂಡು. ತಾಯಿಗ್ ಎನ್ನ ಗಾಡಿ ಉಂತುಂಡು ಪಂದು ಇಸ್ಮಯದಿಂಚಿ ತೂನಗ ಕಾಯರ್ದ ಮರ ಐಕ್ ಆವೇಶ ಒಂದುಂಡು, ನಡುಗೊಂದುಂಡು, ಮರಣೇ ಗದೊಂದುಂಡು, ಭಾರಿ ಪೋಡಿಗೆ ಆಂಡು ಸ್ವಾಮಿ ಪಂಜುರ್ಲಿ ಪಂದು ಇಂದು ಮಲ್ಪುನಗ ಎನ್ನ ಗಾಡಿ ಸ್ಟಾರ್ಟ್ ಆಂಡು ಇಲ್ಲಡೆ ಪೋಯೆ ಮೆಲ್ಲ ಕಂಡಿಡ್ ನಿಲ್ಕನಗ ಮರತ್ತ ಇರೆ ಪಂದೊಂದುಂಡು. ಯಾನೊಂಜಿ ಪಂಡಿತೇರ್ ನಡೆಗೆ ಪೋಯೆ ದಾದನಾದಾನ್ನ ಒಂಜಿ ಕೋಡೆ ರಾತ್ರಿ ಯಾನು ಬನ್ನಗ ಒಂಜಿ ವಿಸ್ಮಯ ಆಂಡು ದಾದೇವು ಆರು ಕುಲ್ದಿನಾರು ಲಕದುಂತೀರು ಮೂಲೊಂಜಿ ಮಲ್ಲ ಶಕ್ತಿ ಉಂಡು. ಇಂದು ಜೈನೇರ್ನಕಲು ಆರಾಧನೆ ಮಲ್ತೊಂದಿತ್ತಿನ ಶಕ್ತಿ ಇರೊಂಜಿ ಕೆಲಸ ಮಲ್ಪುಲೆ ಕುಪ್ಪೆಟ್ಟು ಪಂಜುರುಲೇನು ಉಂಡು ಬರ್ಪಲೆ ಆಯಡ ವಿಚಾರಕ್ಕೆ ಏನ್ಲೆ ಆಯಡ ಮಸ್ತ್ ಐತ ಬಗ್ಗೆದ ಕತೆ ಉಂಡು ಪಂಡೇರು ಅಂಚ ಮೂಲು ಕುಪ್ಪೆಟ್ಟು ಪಂಜುರುಲೆ ಎಂಕುಲು ಉಂಡು ಬತ್ತ ಅಲ್ತ ವಿಚಾರ ಮಾತ ಕೇಂಡಿ ಎಂಕ್ಲೆಗೇ ಇಸ್ಮಯ ಆತಂಡು. ಈ ಪಂಡಿತೇರು ಪನ್ನೆಲ ಕುಪ್ಪೆಟ್ಟು ಪಂಜುರ್ಲಿಯಲ್ಲಿ ಪಂತಿನಂಚೆತ್ತನ ಪಾತೆರ ಸರೀಸರ ಆದುಂಡು. ಜೈನೇರ್ನಕುಲು ಸಂತಾನ ಭಾಗ್ಯ ಆಂಡು ಪನ್ಪುನಂಚೆತ್ತನ ಮಾರ್ನಕಟ್ಟೆಗೆ ನಡತೊಂದು ಪಟ್ಟಪರಕೆ ಪಾಡ್ರೆ ಅಕುಲು ಸತಿಪತಿ ಪೋದಿತ್ತೇರಿಗೆ ಯಥಾ ಓಡ ಕಡತದು ಅಂಚ ಪಿರಬರಿಯರೆ ಸಾಧಿತಿಕದಜಿ ಅಂಚ ಹಲ್ತ ಹಾಯಿಗುಳಿಗಾಗಿ ಪ್ರಾರ್ಥನೆ ಮಲ್ಪುನಂಚಿತ್ತನ ಸಂದರ್ಭಡು ಅಕ್ಕಲೇನ ಹಲ್ತ ಮಾರ್ನ ಕಟ್ಟೆದ ಹಾಯಿಗುಳಿಗೆ ಇಡೆ ಮುಟ್ಟಕಂತದ್ದು ಬುಡಿಯೆಗೆ ನನ್ನ ಬತ್ತಿನ ದೈವನು ಪಿರಗಡಪುರ್ರೆ ಬಲ್ಲಿ ಪಣದು ಆ ಕಾಯರ್ದ ಮರ ಅವತ್ತು ಮಲ್ಲ ಮರ ಆಯ್ತ ಬೇರೆಡು ಪುಟ್ಟಿದಿನಂಚಿತ್ತನ ಮರಗೆವು ಅಂಚ ಐಟು ಒಂಜಿ ಪಡೆಕಲ್ಲು ಪಾಡ್ದು ಒಂಜಿ ಕೇಪುಲ ಪೂವ ಕಾಟು ಪೂವ ಕಂತದು ಜೈನಿರ್ನಕಲು ಆರಾಧನೆ ಮಲ್ತೊಂದಿತ್ತೇರು. ಐಡ್ದು ಬೊಕ್ಕ ಜಾಗು ಮಾತ ಪಾಲು ಪಂತ್ಯಾಂಡು ಗೇನಿಗು ಕೊರ್ನಂಚಿತ್ತನ ಜತ್ತಿ ಪೂಜಾರಿ ಅವೇನು ಆರಾಧನೆ ಮಲ್ತೊಂದಿತ್ತೇರು. ಈ ಜತ್ತಿ ಪೂಜಾರಿಗಳ ಮಠತ್ತ ತಂತ್ರಧಾರಿಗಳ ದಾದನಾದಾನ್ನ ಗೇನಿ ಕೊರುಪುನೆಟ್ಟು ನ್ಯಾಯ ಬತ್ತಿನಂಚಿತ್ತನ ಸಂದರ್ಭಡು ಆರು ರಥಾರಾತ್ರೆ ಬತ್ತದು ಈ ಗುಳಿಗನ ಬಂದು ಮಲ್ಪುವೇರು ಅಂಚ ನೆಲತಾರ್ದಿತ್ತನಂಚಿತ್ತನ ಗುಳಿಗೆ ಅವು ತಿಕ್ಕದಿನಿ ಎನ್ನ ಪಪ್ಪ ಪಪ್ಪ ದೇವಿನ ಆರಾಧನೆ ಮಲ್ತೊಂದಿತ್ತೇರು ಅರ್ನ ಮಗಕ ತಿಕ್ಕನು ಇನಿ ಸಾಧಾರಣ ಒಂಜಿ 2014 20 ಮುಟ್ಟ 10 ವರ್ಷ ಆಂಡು ನಿರಂತರವಾದ ಇಂಗುಲು ಆರಾಧನೆ ಮಲ್ತೊಂದುಲ್ಲ ಸುರುಕೊಂಜಿ ಪರಕೆದ ಅವೇನೊಂಜಿ ಈಡ್ದಿಯರೆ ಬಂದಿತ್ತೇರು ಅಂಚ ಕುಪ್ಪೆಟ್ಟು ಪಂಜುರ್ಲಿ ಒಂಜಿ ಈಡ್ದಿಯರೆ ಬಂದಿತ್ತೇರು ಅಂಚ ಮೂಲೊಂಜಿ ಪೆಲ್ತ ಮರ ಎತ್ತನು ಐಟೊಂಜಿ ಈಡು ಮುಖ ಅಂತರ ದೀತ ಕರ್ಕುಪುಳಿತ ತುಂಡುಲ ಬೊಕೊಂತೆ ಬೊಳಂತರಿ ಪೂರ ಪಾಡ್ದು ಒಂಜಿ ಈಡ್ದಿಲೇ ಪಂದು ಒಂಜಿ ಕೋರಿಲ ಬುಟ್ಟಿರ ಬಂದಿತ್ತೇರು ಕುಪ್ಪೆಟ್ಟದೆ ಅಂಚ ಕೋರಿಲ ಬುಡಿಯ ಆ ಕೋರಿ ಏತು ಜೋರು ಎಂಚಿನ ಪಂದು ಎಂಕ್ಲೆಗೆ ಇಸ್ಮಯ ಆತನು ಅವೇ ಈಡುದೀತಿನ ಆಣಿಯೇ ಒಂಜಿ ಬಂಜಿ ಬೇನೆ ಅಂದು ಒಂಜಿ ಬಾಲೆ ಬತ್ತಿತ್ತನು ಯಾಂದಾದ ಮಲ್ತ ಐತನೆ ಪೆಲ್ತೇರದೆತ್ತೆ ಐತ ಮುದೇಲ್ದೊಂಜಿ ಮಣ್ಣನ ಯಾನು ಪೆಲ್ತೇರೆಗೆ ಪಾರ್ದು ಕೊರಿಯೆ ಇಲ್ಲಡೆ ಪೋನಾಗ ಆ ಬಂಜಿ ಬೇನೆ ಸುಮಾರಾಂಡು ಸಾಧಾರಣ ಈ ಮರಟ್ಟು ಈಡ್ದಿನಗನೆ 20 ಬೇಲೆ ಆತಿನಂಚಿತ್ತನ ಕ್ಷೇತ್ರ ಐದು ಬೊಕ್ಕ ಆಯ್ಗು ಗರ್ಭಗುಡಿ ಆಂಡು ಪ್ರತಿಷ್ಠಾಪನೆ ಆಂಡು ಐದು ಬೊಕ್ಕ ನಿರಂತರವಾದ ಇತ್ತೆ ಸೇವೆ ನಡತೊಂದುಂಡು ತಿಂಗೊಲು ಕೋಲ ಅದು ವರ್ಷದ ಕೋಲ ಕುಪ್ಪೆಡದ ಕಲೆಗಳ ಅಂಚಿನ ಶ್ರೀಮಂತ ರಾಜಗುಳಿಗನ ಒಂದುಂಡು ತಿಂಗೊಲುಗು ಸಾಧಾರಣ ಎಂಕೊಂಜಿ ಮಾತ ಪನ್ಪುಣಿ 10 ವರ್ಷೋಡು 100 ಕೋಲ 8 ವರ್ಷೋಡಾತು ಈ ಲಾಕ್ಡೌನ್ ದಪ್ಪಗೆ ಎಂಕ್ಲಿಗೆ 9 ಕೋಲ ತತ್ತಂಡು ಈಜಿನ ಏಪನೇ 100 ಕೋಲ ಆತು ಅಂಡ ಅವೊಂಜಿ ದಾದನಾದಾನ ಏನೊಂಜಿ ಕಾರ್ಣಿಕ 10 ವರ್ಷೋಡು 100 ಕೋಲ ಆವೊಡುಂದಿತ್ತಂಡು ಅಂಡ ಈ ಕ್ಷೇತ್ರೋಡ ಆಂಡು ನನ್ನಲ ಸಾಧಾರಣ ಒಂಜಿ 22 ವರ್ಷದ ಕೋಲ ಅವಳು ಬುಕ್ಕಿಂಗ್ ಆದುಂಡು ಗೊತ್ತುಜ್ಜಿ ಎನ್ನ ಕೈಟ ಆಪುಂಡ ಇಜ್ಜ
10 ವರ್ಷಡು ನಿರಂತರವಾದ ಎನ್ನ ಕೈಟು ಮಲ್ಪಾಯರು. ನನ್ನ ದಾದಾಪು ನಂದು ಗೊತ್ತಿಜ್ಜು. ವರ್ಷದ ಕೋಲಲ ಎನ್ನ ಕೈಟೆ ಮಲ್ಪಾಯರು. ದೇವೇರು ಕೊರನ ಆಯುಷ ಮುಟ್ಟ ಯಾನು ಕುಪ್ಪೆಡದ ಎಡಲ ಒಂಜೆ ಪಂತೀನಿ. ನನಗೊಲ ಪನ್ಪುನಿ ಆ ನಾತೆ ದೇವೇರು ಕೊರನ ಆಯುಷ ಮುಟ್ಟ ದೈವದ ಚಾಕರಿ ಮಲ್ತೊಂದುಪ್ಪೆ ಅಂಕೆ ಎಲ್ಲಿಡ್ದಿಂಚಿಲ್ಲ ಆಸೆ. ದಾನ ಧರ್ಮ ಮಲ್ಪೋಡು ಕ್ಷೇತ್ರ ಪಂದಿಜ್ಜೆ ಪೆರವಲ್ಲಿ ದಾನ ಧರ್ಮ ಮಲ್ಪೋಡು ಎನ್ನ ಗ್ರಾಮ ಎಡ್ಡೆ ಅವಡು. ಅಂಚ ಮಾತೆರ್ಲ ಪ್ರೀತಿ ದೀದ್ ಬೈದೇರು ಇಂಕ ಸಂತೋಷ ಅವನುಂಡು ದಾದನ ದಾನ ಬರ್ಸದ ಒಂಜಿ ತಡೆ ಈಜಿನ ಮಸ್ತ್ ಜನ ಆತು ಅಂಡ ಪ್ರೀತಿ ದೀದ್ ಬೈದಾರು. ನನ್ನಲ ಎಂಕ ನಿಕುಲು ಮಾತೆರ್ಲ ಆಶೀರ್ವಾದ ಬಲ್ಪೋಡು. ದೈವ ದೇವೇರ್ನ ಚಾಕರಿ ಮಲ್ಪೆರೆ ನನ್ನ ದಾದಾಪುನದು ಗೊತ್ತುಜ್ಜಿ. ಅಂಡ ಯಾನು ದೇವೇರು ಕೊರ್ನ ಆಯುಷ ಮುಟ್ಟ ಇಂಚಿನ ಕಾರ್ಯಕ್ರಮ ಮಲ್ಪುವೆ ಮಾತೆರೆನಲ್ಲಿತ್ತದು ಸನ್ಮಾನ ಮಲ್ಪುವೆ ಪನ್ಪಿನಂಚಿತ್ತನ ನಂಬಿಕೆ ಉಂಡು. ಕುಪ್ಪೆಡ್ದೆ ಎಲ್ಲ ಹುಲಿಗೆಲ್ಲೆಲ್ಲ ಪಿರೋಡೆ ಉಳ್ಳೇರು ಗಿನಿ ಮುಟ್ಟಲ್ಲ ಭಂಗ ಕೊಡ್ತುಜೇರು. ಪೋಡಿ ಎಂದಿತ್ತಂಡು ಅಂಡ ಎನ್ನ ಇನಿ ಮುಟ್ಟ 10 ವರ್ಷೋಡು ಯಾನು ಎಂಚಿನ ಕಾರ್ಯಕ್ರಮ ಮಲ್ತೆ ದೈವ ದೇವೇರು ದಾಲ ಹಾಳು ಮಲ್ಪೆರೆ ಬಿಡ್ತುಜೇರೆ. ನನ್ನಲಾ ಎಂಕ್ ಇಂಚಿನನೆ ಸೇವೆ ಮಲ್ಪುನಂಚಿತ್ತನ ಅನುಕೂಲವನ್ನು ಮಾತ ಕೊಡ್ಪೇನಂದು ಪನ್ಪಿನಡಿಗಂಟುಂಡು ಖಂಡಿತವಾದ್ಲ. ಅಂಡ ನನ್ನಲ ಕೋಲ ಮತ್ತ ಸೇವೆ ಆಯರಂಡು ಇಂಕೊಂಚ ಆಸೆತ್ತು ಇಡೀ ಗ್ರಾಮಗೂ ಮತ್ತು ಅರಿಪಟ್ಟೋಡು ಏಪೋಡು ದಿಂಚಿ ಯಾನೆನ್ನ ದೀಕ್ಷು ಆಕ್ರಿತರ ಪಣಂದುಲ್ಲೆ ನೂತನೆ ಕೋಲಗು ಮಾತ ಮೂಲು ಚಾಕರಿ ಏರ್ ಮಲ್ದೇರು ಅಕ್ಲೇನು ಮಾತ ಲೆಪ್ಪೋಡು ಕೋಲಲ್ಲಿ ಇದ್ದಿಜೇರು ನಮ್ಮ ಲೆಪ್ಪೋಡು ಹೊರ ಸೇವೆ ಮಲ್ತಿನಕ್ಲ ಮಲ್ಲೆ ಏತು ಸೇವೆ ಮಲ್ತಿ ಅಕ್ಲೇನು ಲೆಪ್ಪೋಡು ಅಕ್ಲಿಗೆ ಒಂಜಿ ಗೌರವಧನ ಕೊರೋಡು ಸನ್ಮಾನ ಮಲ್ಪೋಡು ಭಾರಿ ಆಸೆತ್ತನ ಆಂಡ ಆಂಡ್ ಮಾತೆರ್ಲ ಪ್ರೀತಿ ದೀದಿ ಯಾನು ಏರೆಗೆ ಮಾತ ಫೋನ್ ಮಲ್ತಿದ್ದು ಪಂತೆನ ಅಕುಲು ಮಾತೆರ್ಲ ಬೈದೇರು ಅಕುಲು ಮಾತೆರ್ನಲ್ಲ ಎಂಕ ಆಶೀರ್ವಾದ ಪೋಡು. ಅಂಚನೆ ಇನಿ ಮಸ್ತ್ ಬಿನ್ನೇರು ಮತ ಬರಿಯರೆತ್ತೇರು ವೇದಿಕೆದ ದಾದನ ದಾನ ಒಂಜಿ ಬರ್ಸ ತೊಂದರೆ ಕೊರ್ದು ಬರ್ಪು ನಕುಲ್ಲ ಫೋನ್ ಮಲ್ ತೊಂದುಲ್ಲೇರು ಎಂಕುಲು ಬರ್ಪ ಬಂದು ಅಂಡ ನಿಕುಲು ಮಾತೆರ್ಲ ನಮ್ಮ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಕ್ಕೆ ಬರ್ತದೆ ಎಂಕ್ಲಿಗೆ ಮಾತೆರೆಗಳ ಆಶೀರ್ವಾದ ಮಲ್ತಾರತ ಅವೇ ಸಂತೋಷ ಎನ್ನೊಂಜಿ ರಡ್ಡು ಪಾತೆರ ಮುಗಿಪೋಯ. ನಮಸ್ತೆ.